या चाटीडुल्ले यान मस्त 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 हुशारुल्ले ಗೈಸ್ ನಿಕ್ಲೆ ಗೊತ್ತುಂಟು ಯಾನ್ ಒಲ್ಪೊಲ್ಲೆ ಯಾನ್ ಅಮೃತ್ಸರಡುಲ್ಲೆ ಪಂಜಾಬ್ ಅಮೃತ್ಸರಡುಲ್ಲೆ ಐಕಿತೆ ಅಂದಾದ ಮಲ್ಪೊಂದು ಬನ್ಪುಂಡು ಮಾರೇದಿ ದೈಪಂಡ ಯಾನ್ ಇನಿ ಪೋನ್ಲೆ ಫಸ್ಟ್ ಟೈಮ್ सो अरे कहना क्या चाहते हो वो ड्रेस सूट आऊ इनी वो ड्रेस पाडोड बंद इंक कंफ्यूज आंदु लाइक यान इक तोंदुल्ले उंदु ड्रेस ओकेना ಛೇ ಛೇ ನು ಓಲ್ಡ್ ಫ್ಯಾಷನ್ ಇಂಚಿನ ಎನ್ನ ಅಜ್ಜಿ ನೈಟಿ ಮಾಡುವೇರು ಇಂಕ ಇತೆ ಮಿಯಾರೆ ಬಾಕಿ ಉಂಡು ಚಾಪರ್ರೆ ಬಾಕಿ ಉಂಡು ಮಿಯಾರೆ ಬಾಕಿ ಉಂಡು ಅಂಚ ಫಸ್ಟ್ ಮೀದು ರಪ ರಪ ವರ್ಕಾವೆ ಬಲಿ ರಪ ರಪ ವರ್ಕಾವೆ ಬಲಿ ಬರ್ಪೆ ಭಯ್ಯ ಬರ್ಪೆ ಬೊಕ ಉಂಟ್ಲೆ ಗೈಸ್ ಆದೆ ಗೊತ್ತುಂಡೆ ಗೈಸ್ ಅದು ಗೊತ್ತುಂಡೆ ಏನೋ ಮಂಡೆಡತೆ ಡ್ಯಾಂಡ್ರಫ್ ಆತುಂಡವು ಎಂಚ ಡ್ಯಾಂಡ್ರಫ್ ಆತುಂಡು ಅಂತ ಗೊತ್ತುಜಿ ಕೈತೆ ಇಂಕ ಮಂಡೆ ಕಿರ್ಮುದ್ ದೆಕ್ಕೊಡ್ಚ ಪೂರ ಕ್ಲೀನ್ ಮಲ್ಪೊಡ್ಚ ಐಕಂದ ತಾಕತ್ ಬೋಡತೆ ತಿನ್ಕ ಸಮ ನಿಕಲ ಟಾಯ್ಲೆಟ್ ಒಂಜಿ ಅವಸ್ಥೆನೆ ಮಾರೆ ಸೊ ಗೈಸ್ ಎನ್ನ ಕುಜಲ್ತುದು ನಿಕ್ಲೆಗ್ಲ ಆಸೆ ಆಂದುಂಡತೆ ಈಜಿ चलिए दो गुजरात मैंने ऐसे चल दिया अच्छा ये दियो भाई दादा ये करे दादा बदलना तुले बाथरूम तू अड़चावे या नरक मत काट दे पूरा चंडी चंडी उंडु समझ रहे हो आप समझ रहे हो पकड़ नहीं है साले को बम से उड़ा दूंगा एक बार हाथ में आ जाए तो आंजो कुल मुगुल रट जानाला अंदा सत्य हाँ इंग वन्नगते वीडियो मल्पर आइज बेग बेग पत्तिनते పెద్ద గొద్దె